Hi guys, welcome back to my channel. So guys, yani pizza maltondule bread pizza first time try malpuna. So simple adu malpu app tu kabal encha malpuna ande nek board aina item mata pata patade sauce irdu pattina bread mata pata patade. ಸೊ ಇದು ಜೋಳದ ಪುನಃ ಮಲ್ಲ ಟಾಸ್ಕ್ ಸೊ ಐಕಿತ್ತೆ ಯಾನು ಏನ ಹಸ್ಬೆಂಡ್ ಹೆಲ್ಪ್ ತೆದೊಂದಿಲ್ಲ ಸೊ ಜೋಳನ ಫುಲ್ ತೆತ್ಕೊರ್ರೆ ಚೀಸ್ ಉಂಡೆ ನಡ ಚೀಸನ್ನು ಕಟ್ ಮಾಡ್ಬೋಡಿಲ್ಲ ಇಲ್ಲ ಎಂಗ್ಲ ಕಟ್ ಮಾಡ್ಕೊಂಡು ಇಜ್ಜಿ ಅಂಚ ಏನು ಚಾಕುಡೆ ಏನು ಪೀಸ್ ಮಾಡ್ತಂದಿಲ್ಲ ಎಂಚ ಬೋಡಂಚ ಗೈಸ್ ನೆಕ್ ಕ್ಯಾಪ್ಸಿಕಮ್ ಆಮೇಲೆ ಪೀಸಸ್ ಮೂರ್ದು ದೀಪೈತೆ ಫಸ್ಟ್ ಏನು ಬ್ರೆಡ್ನ ಟೋಸ್ಟ್ ಮನ್ಪೆ ಟೋಸ್ಟ್ ಮನ್ಪರಿಚಿ ಜಸ್ಟ್ ನೆಟ್ ತವಾಡ್ ಬ್ರೆಡ್ ದೀಪೈತೆ ಐತೆ ಯಾನು ಎಂಗ್ಲೆ ಮೂಜಿ ಯಾವು ಸದ್ಯಕ್ಕೆ ಯಾನು ಟೇಸ್ಟ್ ಎಂಚುನು ತೂದು ಬೊಕ್ಕ ಪಿರೋರ ಎಕ್ಸ್ಪೆರಿಮೆಂಟ್ ಮಲ್ಪುಗ ಸೊ ಒಂದು ಎಕ್ಸ್ಪೆರಿಮೆಂಟ್ ಅದೇ ಸೊ ಮೂಜಿ ಯಾವು ಒರೆಯೊರೆ ಒಂಜಿ ಫಸ್ಟ್ ಪಾಡ್ದು ಬ್ರೆಡ್ ದೀದೈಕ್ ಪಿಜ್ಜಾ ಸಾಸ್ ಇತ್ತನು ಅಯ್ನ ಅದು ಪಾಡೊಂದುಲ್ಲೆ ಫುಲ್ ಮಲ್ಪೈಕ್ ಜಸ್ಟ್ ಮೂಜೆ ಮಲ್ಪೆ ಬೊಕ್ಕ ಶೋಕಂಡ ಗೈಸ್ ಪಿಜ್ಜಾ ವೇಸ್ ಕರೆಕ್ಟ್ ಮಲ್ತಾಂಡು ನೆಕ್ಸ್ಟ್ ಇತ್ತೆ ಕ್ಯಾಪ್ಸಿಕಮ್ ಒಂಜೊಂಜಿ ಪಾಡ್ಗ ಕ್ಯಾಪ್ಸಿಕಮ್ ಆನಿಯನ್ ಪೂರ ಇತ್ತಂಡು ಎಡ್ಡೆ ಬಟ್ ಆನಿಯನ್ ಇಜ್ಜಂಡು ಗೈಸ್ ಕರೆಕ್ಟ್ ಟೈಮಿಗೆ ಆನಿಯನ್ ಮುಗಿದಿತ್ತಂಡು ಸೊ ನೋಟಿಸ್ ಮಲ್ಪಂದೆ ಆನಿಯನ್ ಇಜ್ಜಿ ಸೊ ಇತ್ತಿನೆಟ್ ಅಡ್ಜಸ್ಟ್ ಮಲ್ತೊಂದುಲ್ಲೆ ಸೊ ಕ್ಯಾಪ್ಸಿಕಮ್ ಮಲ್ಲ ಮಲ್ಲ ಮುಡ್ದ ಕ್ಯಾಪ್ಸಿಕಮ್ ಪಾಡ್ದು ನೆಕ್ಸ್ಟ್ ಒರಿದಿನ ಸ್ಪೇಸ್ ದಾದಂಡು ಅಲ್ಪ ಕಾರ್ನ್ ಇತ್ತನದೆ ಕಾರ್ನ್ ನಾನು ಆಲ್ರೆಡಿ ಬೇಯ್ಪದೆ ಸೊ ಸಾರಿ ಅಯ್ನು ಪಂಡ ಬರತ್ತನ ಆಲ್ರೆಡಿ ಕಾರ್ನನ್ನು ಬೇಯ್ಪದೆ ದಯಪಂಡ ನೆಟ್ ಕರೆಕ್ಟ್ ಒಂಜಿ ಬೆಂದಿಜಿಂಡ ಅಂದು ಅಯ್ನು ಒರಿದಿನ ಸ್ಪೇಸಿಗೆ ಅಯ್ನು ಪಾಡ್ದು ಮಯೋನೀಸ್ ಇತ್ತನು ವೆಜ್ ಮಯೋನೀಸ್ ಸೊ ಅಯ್ನು ಪಾಡಿಯೆ ಐಡ್ದು ಬೊಕ್ಕ ಚೀಸ್ ಓಡೆ ಮತ್ತು ಬೋರ್ಡು ಫುಲ್ ಕವರ್ ಆಪ್ಲೆಕ್ಕ ಚೀಸ್ ಪಾಡೊಂದುಲ್ಲೆ ಸೊ ಗೈಸ್ ಇತ್ತೆ ಮೈನ್ ಮ್ಯಾಟ್ರಿ ಪುನಃ ಸೊ ನಮ್ಮ ಈತೆಗೆ ಬಾಯಿ ಮುಚ್ಚಿ ದಿಯಂಡ ಅವು ಆತು ಕರೆಕ್ಟ್ ಪ್ರಾಪರ್ ಆತಂದು ಆಪುಜಿ ಸೊ ಅವಿಕ್ ಬೋರ್ಡ್ ಆಯ್ನ ಮೈನ್ ಇಂಗ್ರೀಡಿಯೆಂಟ್ಸ್ ದಾದ ಬಂಡ ಒಂಜಿ ತವಾಟ್ ನಮ್ಮ ದಿಯಂಡ ಪಿಜ್ಜಾ ಲೆಕ್ಕ ನಮ ಇಟ್ಟೊಂಜಿ ಟೋಪು ಎಲ್ಲ ಪಾತ್ರೆ ಎಲ್ಲ ಸ್ಪೇಸ್ ಪಾತ್ರೆದ ನೀರು ದಿಯೋಡು ಸೊ ಅವು ಇಂಚತುಲು ಕೊದ್ದಿಯೋಣತೆ ಆ ಹಬೆಟ್ ಸರಿ ಬೇಯ್ಪುಂಡು ದಯಪಂಡ ಮಂಡೆ ಓವೆನ್ ಇಜ್ಜದು ಓವೆನ್ ಮತ್ತು ಇಜ್ಜನಗಳು ಇಂಚ ಮಲ್ಪು ಆಯ್ತು ಜರ್ಜುಡಕ್ಕೆ ಏನು ಎಂಚಾತ ನಮ್ಮ ಪಿಜ್ಜಾ ಅಂದು ಕ್ಲಿಪ್ಸ್ ಇಜ್ಜಿ ಗೈಸ್ ಶೋಕಾತನ ಪಂಡೆರವ ಆ್ಯಕ್ಚುಲಿ ಯಾರು ಶೋಕಾತನ ಬಟ್ ಓ ತೂಯರ ಅಡಿ ಕಾಣಿಸಿದನು ಬಟ್ ಟು ಬಿ ಆನೆಸ್ಟ್ ಅಡಿ ಚೂರು ತಳ ಪತ್ತದುಂಡು ಅಂಡಲ್ಲ ಜೋಕ್ಸ್ ಅಪಾರ್ಟ್ ಟೇಸ್ಟ್ ಎಡ್ಡಿತ್ತನು ತಿಂಡ್ರೆ ಅವಲಕ ದಾಲಿಜ್ಜನ್ ಗೈಸ್ ಟೇಸ್ಟ್ ಎಟ್ಟಿತ್ತನು ಸೊ ಎಂಕೇರಣ್ಣ ಸಜೆಸ್ಟ್ ಮನ್ಪುಲ್ಲೆ ನಿಖಿಲ್ ಮಲ್ತಿದಾರ ಇಂಚ ಅಂದು ತವಾಟ್ ಮಲ್ತಿತ್ತಂಡ ಅಡಿ ಬತ್ತಲ್ಲ ಎಂಚ ಮಲ್ಪುನ ಅಂದು ಒಂಜಿ ಸಜೆಸ್ಟ್ ಮಲ್ಪುಲೆ ಗೊತ್ತಿತ್ತಿನಾಗ ದಯವಂಡ ಆಬ್ವಿಯಸ್ಲಿ ತವಾಡು ಮಲ್ಪುನಾಗ ಬ್ರೆಡ್ ಅಡಿ ಪತ್ತುಂಡೇನು ಎನ್ನ ಪ್ರಕಾರ ಸೊ ಗೈಸ್ ಬ್ರೇಕ್ಫಾಸ್ಟ್ ಮತ್ತು ಅದು ಆಫೀಸ್ ಓಪನ್ ತುಂಬಿ ಎಲ್ಲ ಎಲ್ಲ ಡಿಪ್ಪುನ ರಾಘವೇಂದ್ರ ಮಠಕ್ಕೆ ಪೋಯ ಎಲ್ಲ ಹಸ್ಬೆಂಡ್ ನನ್ನ ಗಾಡಿ ಪೂಜಾನ್ ಪರಂದು ಪೋಯಿನ ಬಟ್ ಅನ್ಫಾರ್ಚುನೇಟ್ ಬಟ್ ರೀಚನ್ ದೇವೇರೆ ತೂದು ಕೈ ಮುಗಿದು ಖುಷಿ ಅಂಡಿ ನೆಮ್ಮದಿ ಅಪ್ಪು ಕಡೆ ಪೋಂಡ ಐಟ್ ಬುಕ್ ಇತ್ತೆ ಅನ್ಕ ಈವ್ನಿಂಗ್ ಕಂಟಿನ್ಯೂ ಮಂತೊಂದುಲ್ಲೆ ಈ ವ್ಲಾಗನ್ನು ದಾಯ ಪಂಡ ಇತ್ತ ಕುಡೊಂಜಿ ಡಿಶ್ ಮಲ್ಪರುಂಡು ಸೊ ಈ ವಿಡಿಯೋ ನಿಕ್ಲೆ ರಡ್ಡ್ ಡಿಶ್ ತೂ ಹೋಲಿ ಇತ್ತೆ ಅಂದಾದ ಮಂತಂದಲ್ಲಿ ಪಂಡ ಮಶ್ರೂಮ್ದ ಚಿಲ್ಲಿ ಮಲ್ತೊಂದುಲ್ಲೆ ಮಶ್ರೂಮ್ ಮತ್ತು ಮೂರಿಯೇ ಸೊ
ಇತ್ತೆ ಕ್ಯಾಪ್ಸಿಕಮ್ ಅಂತ ಮೂರಿಯೆ ಬಟ್ ಹೆಂಗೆ ಬೊಕ್ಕ ನೆನಪಂಡೆ ಏನಾಡ ಒಂಜಿ ಪ್ರಾಡಕ್ಟ್ ಉಂಡತ ಅಂದು. ಸೊ ಈ ಪ್ರಾಡಕ್ಟ್ ಗೈಸ್ ಇಂಕ್ಲ ಆನ್ಲೈನ್ ಕಮ್ಮಿ ತಿಕ್ಕೊಂಡು ಮೀಶೋಡು ಬೋಡನೆ ಲಿಂಕ್ ಪಾಡುವೆ. ಬಟ್ ಯಾಂದೆ ತೊಂದ ಮಾತ್ರ ಆಫ್ಲೈನ್ ಅಂದು ಇಂಕ್ಲೆ ಆನಿಯನ್ ಟೊಮೆಟೊ ಕ್ಯಾಪ್ಸಿಕಮ್ ಎನಿಥಿಂಗ್ ಎಲ್ಲೆಲ್ಲ ಮೂರೇ ನಿಕ್ಲೆ ಯೂಸ್ ಆಪುಂಡು. ಬೊಕ್ಕ ನೆಟ್ಟು ಒಂತೆ ಪ್ರೆಸ್ ಮಂತನ ಮಲ್ಲಲ ಮೂರೊಲಿ ನಿಕ್ಲೆ ವಾ ಸೈಜ್ ಬೋಡುಂಡಲ್ಲ ಅವನ ಟೈಮ್ಲ ಸೇವ್ ಆಪುಂಡು. ಬೊಕ್ಕ ಆನಿಯನ್ ಮೂರನ ಕಣ್ಣಡು ನೀರು ಬರ್ಪುನಲ್ಲ ಹೊರಿಯುಂಡು ಮಸ್ಟ್ ಒಂದು ಅಡಿಗೆ ಉಂಡಿಪ್ಪುನ ಗೈಸ್. ಇತ್ತೆ ಮಶ್ರೂಮ್ ನಾನು ನೀರುಡು ಶೋಕು ಲುಂಬೆ ಇತ್ತೆ ಗಾರ್ಲಿಕ್ ಮೂರೊಂದುಲ್ಲೆ ಚಾಪ್ ಮಂತ ಮಾತಾಡೈತೆ ಮ್ಯಾರಿನೇಟ್ ಮಾಡ್ಬೇಕು ಮಶ್ರೂಮ್. ಹಿಯರ್ ಇಸ್ ದ ಮಶ್ರೂಮ್ ಆ್ಯಂಡ್ ಒಂದು ಕ್ಯಾಪ್ಸಿಕಮ್ದು ಹೊಲ್ಪು ಮೂರ್ತಿದ್ದ ಕ್ಯಾಪ್ಸಿಕಮ್ ಒಂದಿತ್ತೆ ಚಾಪ್ ಅಂತಿನ ಕ್ಯಾಪ್ಸಿಕಮ್ ಎಡೆಟಲು ಜಿಂಜರ್ ಗಾರ್ಲಿಕ್ ಪ್ಲಸ್ ಗ್ರೀನ್ ಚಿಲ್ಲಿ ಒಂಜಿ ಲೆಮನ್ ಆ್ಯಂಡ್ ಬೊಕ್ಕ ಸೋಯಾ ಸಾಸ್ ಉಂಡು ಬೊಕ್ಕ ರೆಡ್ ಚಿಲ್ಲಿ ಉಂಡು ಟೊಮೆಟೊ ಸಾಸ್ ಉಲ ಉಂಡು. ಓಕೆ ಲೆಟ್ಸ್ ಗೋ. ಸೊ ಇತ್ತೆ ಮ್ಯಾರಿನೇಟ್ ಮಾಡ್ಕೊಂಡು ಬೋಡಾಯಿನ ಐಟಮ್ ಅಂತ ಪಾಡುವೆ. ಫಸ್ಟ್ ಪಾಡುವೆನ ಉಪ್ಪು, ನೆಕ್ಸ್ಟ್ ಕಾಶ್ಮೀರ್ ಚಿಲ್ಲಿ ಪೌಡರ್, ನೆಕ್ಸ್ಟ್ ಪಾಡೋನಲ್ಲೇ ಕಾರ್ನ್ಫ್ಲವರ್ ಐದು ಬೊಕ್ಕ ಇತ್ತೆ ಒಂಚೂರು ಪೆಪ್ಪರ್ ಪೌಡರ್ ಪಾಡೋನಲ್ಲೇ ಆ್ಯಂಡ್ ನೆನ್ನೆನ್ನಿತ್ತೆ ಫುಲ್ ಮಿಕ್ಸ್ ಮಾಡ್ಕೊಡು ಚೂರು ಮ್ಯಾರಿನೇಟ್ ಆದ್ರೆ ಬಿಡ್ಕ ಆ್ಯಂಡ್ ಇತ್ತೆ ಗ್ಯಾಸ್ ಆನ್ ಮಲ್ತದ್ದು ಐಕೊಂಜಿ ಪ್ಯಾನ್ ದೀದು ಹೈಟ್ ಇತ್ತು ಒಂಚೂರು ಆಯಿಲ್ ಯೂಸ್ ಮಾಡ್ತಂದಿಲ್ಲ ಕೋಕೋನಟ್. ನೆಕ್ಸ್ಟ್ ಐಕೆ ಪಾಡೋನಲ್ಲೇ ಗ್ರೀನ್ ಚಿಲ್ಲಿ ಬೊಕ್ಕ ಜಿಂಜರ್ ಗಾರ್ಲಿಕ್ ಚಾಪ್ ಮಲ್ತದೀತಿನ ಅದೊಂಚೂರು ಫ್ರೈ ಮಾಡ್ಬೋದು ಲೈಟ್ ಹಿಡ್ದು ಬೊಕ್ಕ ಐಕೆ ಕ್ಯಾಪ್ಸಿಕಮ್ ಪಾಡುವೆ. ಇತ್ತೆ ಕ್ಯಾಪ್ಸಿಕಮ್ ಅಥವಾ ಚೂರು ಫ್ರೈ ಆದ ಬೊಕ್ಕ ಈಗಿತ್ತೆ ಚಿಲ್ಲಿ ಸಾಸ್ ಪಾಡುವೆ. ಅದಕ್ಕೊಂಚೂರು ಫ್ರೈ ಮಾಡ್ತಿ ಬೊಕ್ಕ ಕೂಡ ಈಗ ಆ್ಯಡ್ ಮಾಡ್ಬೇ ಒಂಚೂರು ಸೋಯಾ ಸಾಸು ಬೊಕ್ಕ ಅರ್ಧ ಲೆಮನ್ದ ರಸ ಪಾಡುವೆ. ಬೊಕ್ಕ ಒಂಚೂರು ಉಪ್ಪು ರುಚಿಗೆ ತಕ್ಕಷ್ಟು ಉಪ್ಪು ಬೊಕ್ಕ ಒಂಚೂರು ಕಾಶ್ಮೀರ್ ಚಿಲ್ಲಿ ಪೌಡರ್ ನೆನು ಮಾತ ಪಾಡ್ದು ಇದಕ್ಕೆ ಮಿಕ್ಸ್ ಮಾಡ್ಬೇಕ. ಅವು ಮಿಕ್ಸ್ ಮಂತ ಅದು ಇನ್ನು ದೆತ್ತೆ ಎಣ್ಣೆ ಪಾಡ್ದು ಇತ್ತೆ ಮ್ಯಾರಿನೇಟ್ ಆಯ್ನ ಮಶ್ರೂಮ್ ಉಂಡತೆ ಅವೆಲ್ಲ ಶೋಕಿ ಫ್ರೈ ಮಾಡ್ತದಿತ್ತೆ ಆಯ್ತಾ ಕಬಾಬ್ ರೆಡಿ ಮಲ್ಪುವೆ. ಗೈಸ್ ಇತ್ತು ಮಲ್ಲ ಜೋಕ್ಸ್ ದಾದವದುಂಡೆ ಯಾನ್ ಕಬಾಬ್ ಕಾಯ್ತದ ಪ್ಲೇಟ್ ದಿಯನ ಪ್ಲೇಟ್ ದೇರ್ಪುನಾಗ ದುನ್ನಾತಂದ ಅದಂತ ತೂಪೇನೆ ಇನ್ಸೈಡ್ ಕಾಯಿ ಪರೆ ದೀದಿತ್ತದೆ ಗ್ಯಾಸ್ ಆನ್ ಮಲ್ತಿರ್ತದೆ ಅವು ಬೆಚ್ಚನ ಇತ್ತನ ಆಯ್ತಾ ಮಿತ್ತೆ ಯಾನ್ ಪ್ಲೇಟ್ ದೀತಿನ ಅವು ಪ್ಲೇಟ್ ಆಯ್ಕೆ ಅಂಟದು ಐಟೆ ಬತ್ತಂಡು ಪ್ಲೇಟ್ ದೆರ್ಪುನಾಗ ಪ್ಲೇಟ್ ಬತ್ತಂಡು. ಗೈಸ್ ಬೊಕ್ಕ ನನ್ನ ಹಸ್ಬೆಂಡ್ ನನಗೆ ಆನಿಯನ್ ಮುಗೀತು ಆನಿಯನ್ ಪತ್ತಾತ್ತೀರ ಸೊ ಒಂಚೈಕಿತ್ತೆ ಕಡು ಒರಿದಿನ ಮೈನಸ್ ಪಾಯಿಂಟ್ ಆನಿಯನ್ದ ಫ್ರೈ ಪಾಂಡ ನಲ್ಲ ಶೋಕ್ ಆಪ್ ನಂಚೆ ನಾನು ಆನಿಯನ್ ಐತೆ ಸಪ್ರೇಟ್ ಅದು ಫ್ರೈ ಮಾಡ್ತದಲ್ಲೇ ಗೈಸ್ ಐಕಿತ್ತೆ ಒಂಜಿ ಮಲ್ಲ ಟೊಮೆಟೊನು ಯಾನ ಅವೇ ಒಂಜಿ ಪ್ರಾಡಕ್ಟ್ ಡೇ ಮಸ್ತ್ ಸಣ್ಣ ಆಪುಂಡು ತೂಕಂದು ಟ್ರೈ ಮಲ್ತೆ. ಸೊ ಐಟು ತುಲೆ ಟೊಮೆಟೊ ಪೇಸ್ಟೇ ಆದು ಹೋತುಂಡು ಅದು ಶೋಕ್ ಆತುಂಡು. ಸೊ ಐನ್ ಮಲ್ತದ ಐಕೆ ಮಾಡಿಯ ನೆಕ್ಸ್ಟ್ ಈ ಕಡೆ ಒಂಜಿ ಒರಿದಿತ್ತು ಮ್ಯಾರಿನೇಟ್ ಮಾಡ್ತದೆ ಮಶ್ರೂಮ್ ಐಟು ಒರಿದಿನ ಮಸಾಲ ಲೆಕ್ಕ ಐಟು ಕಾರ್ನ್ಫ್ಲವರ್ ಉಂಡತೆ ಚಿಲ್ಲಿಗೆ ಅವು ಕಾರ್ನ್ಫ್ಲವರ್ ಪಂಡ ಒಂಚೂರು ಕರೆಕ್ಟ್ ತಿಕ್ಕಾದು ಶೋಕ್ ಬರ್ಕೊಂಡು ಐಕೆ ಆಯ್ತು ಒರಿದಿನ ಮಸಾಲ ಐಕೆ ಪಾಡಿ. ಸೊ ಇತ್ತು ಅವು ರೆಡಿ ಅಂಡ ಐದಕ್ಕ ಐಕೆ ಕಾಯ್ತಿನ ನಮ್ಮ ಮಶ್ರೂಮ್ ಕಬಾಬನ್ನು ಐಕೆ ಪಾಡೊಂದುಲ್ಲೆ ಫೈನಲ್ ಅದು ಒಂಚೂರು ಕೊತ್ತಂಬರಿ ಸೊಪ್ಪು ಅಂಡ ಫೈನಲ್ ಟಚ್ ಅಪ್ ಅಂಡ್ ಸರಿ ತಿಲ್ಲ ಮಶ್ರೂಮ್ ತಿನ್ನು ಅಲ್ಲೇ ಅಡಾತನ ಸತ್ಯ ಸೋಕ ಕಾಲಿ ಎಡ್ಡೆ ತಿನ್ನ ಸೂಪರ್ ಆತ ಕಾಲಿ ಎಡ್ಡೆ ತಿನ್ನ ಸೋಕ ಆತ ನನ್ನ ಎಡಾತನವೇ ಮಾಮಿ ಎಂಚ ಆತನು ಸೂಪರ್ ಹೌದಾ ಥ್ಯಾಂಕ್ಸ್ ಏನ್ ತಿಂದೆ ತಿಂದ ನನ್ನ ಮಗ ಏನು ಆಟ ಆಡ್ತಾನೆ ಗೊತ್ತಾ.